Thokkottu Bhatnagar Shri Jai ವೀರಮಾರ್ತಿ ವ್ಯಾಯಾಮಶಾಲೆಡ್ ಅಟಣೆ ಮಲ್ತಿನ ಸ್ವಾತಂತ್ರ್ಯೋತ್ಸವಡ್ ವ್ಯಾಯಾಮಶಾಲಾ ಉತ್ಸವ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಸುರೇಂದ್ರ ಶೆಟ್ಟಿ ಧ್ವಜನ ಅರಲ್ಪಾದು ಧ್ವಜವಂದನೆ ಸಂದಾಯರು. ದೇಶದ 74ನೇ ವರ್ಷದ ಸ್ವಾತಂತ್ರ್ಯೋತ್ಸವನು ಸಮಿತಿದಾಖಲು ಸೇರೊಂದು ಮಲ್ತದ. ದುಂಬುಪುರ ಸ್ವಾತಂತ್ರ್ಯೋತ್ಸವ ಬಾರಿ ಗೌಜಿಡು ಆಚರಣೆ ಮಲ್ತೊಂದಿತ್ತ. ಈ ಸರ್ತಿ ಕೊರೋನಾದ ತೊಂದರೆಡು ಸರಳ ರೀತಿಡು ಸಮಿತಿದ ಕೆಲವೇ ಪ್ರಮುಖ ರೀತಿದು ಆಚರಣೆ ಮಲ್ತೊಂದುಲ್ಲ. ಮಾತ್ರೆಗಳ ಎಡ್ಡೆ ಆವಡ್ ಪಂಡದು ಶ್ರೀ ಸುರೇಂದ್ರ ಶೆಟ್ಟರ್ ಶುಭ ಹಾರೈಸೇರು. ಶ್ರೀ ಜೈರಾಮ 74ನೇ ವರ್ಷದ ಸ್ವಾತಂತ್ರ್ಯೋತ್ಸವ ನಮ್ಮ ಪೂರ ಸೇರಿ ಸೇರಿ ಕಮಿಟಿ ಸೇರಿ ಭಾರಿ ಒಲ್ಲುಡು. ಮತ್ತು ಜೈ ಮಂಚಿನ 77ನೇ ವರ್ಷದ ಸ್ವತಂತ್ರ ಈ ನಂತರ ಬಣ್ಣ ಇನ್ನೊಬ್ಬರ ಭಾರಿ ಗೌಜಿಗೆ ಮತ್ತು ಈ ಸರ್ತಿ ಬಣ್ಣ ಈ ಕೊರೋನಾ ಬರ್ತಿದ್ದು ಭಾರಿ ಸಂಖ್ಯೆ ಹೆಚ್ಚು ಸೇರದಲ್ಲಕ್ಕ ಅಂತರ ಒಬ್ಬರ ಕಾಪಾಡಿಕೊಂಡು ಸರ್ಕಾರದ ಆದೇಶ ಪ್ರಕಾರ ನಮ್ಮ ಆಣಾತು ಶಿಸ್ತುಬದ್ಧ ಅದು ಆ ಕಾರ್ಯಕ್ರಮ ನಡೆಸಿದ ಕಾರ್ಯಕ್ರಮನು ನನ್ನ ಈ 74 ಸ್ವತಂತ್ರೋತ್ಸವ ಹೆಚ್ಚು ಸೂರ್ಯರಿಗೆಲ್ಲ ಶುಭ ಹಾರೈಸಿಕೊಳ್ಳಲು ವಿಜಯದರ್ಶಕರಿಗೆಲ್ಲ ಮಾಧ್ಯಮದಾಗೆಲ್ಲ ತಮ್ಮ ಸಮಿತಿ. ಶ್ರೀ ಜೈ ವೀರಮಾರ್ತಿ ವ್ಯಾಯಾಮಶಾಲಾ ಪದಾಧಿಕಾರಿಲು ಸರ್ವಶ್ರೀ ಮೋನಪ್ಪ ಶ್ರೀಯಾನ್, ಸತೀಶ್ ಭಟ್ನಗರ, ಶರತ್ ತೊಕ್ಕೋಟು, ಪುರುಷೋತ್ತಮ್ ಕಲ್ಲಾಪು, ಪ್ರವೀಣ್ ಕೊಲ್ಯ, ದಿನೇಶ್, ಪ್ರಕಾಶ್, ನಾಗೇಶ್, ಮನಿತ್ ಇಂಚಿತ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.